ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಇನಿ ವಿಡಿಯೋ ಮನ್ಪುನ ವಿಷಯ ಅದಾದ ಪಂಡ ಎಂಕ್ಲಿನಿ ಇದೇ ಕೊಟ್ಟಾರಾಗ ಪೋಂದಿಲ್ಲ ಗೊತ್ತಿಪ್ಪು ನಿಕ್ಲೆಗ್ ಕೊಟ್ಟಾರಾಗ ಸುಮಾರು ಸಲ ಪೋತ ರಿಸು ನಕ್ಲೆಲ್ಲು ರಿಸುಲೆಲ್ಲ ಪರಿಚಯ ಇಪ್ಪು ನಿಗ್ಲ ದುಮ್ಮ ಮಸ್ತ್ ವಿಡಿಯೋ ಮಸ್ತ್ ಇತ್ತೇಟಿತ್ತಾಲು ಅಂಚೆ ಇಂಜಿ ಆಗಲೇ ಎಲ್ಲ ಗಿಂಗ್ಲ ಪೋಂದಿಲ್ಲ ತೂಕ ವಿಡಿಯೋ ಅಲ್ಪ ದೆಪ್ಪರೆ ಆಪುನ ಗೊತ್ತುಜ್ಜಿ ಹೆಂಗೆ ವಿಡಿಯೋ ಒಂದರ ಆಪುನ ದಾದ ಪಂಡದು ಅಲ್ಪ ಬೇಲೆ ಒಂದು ಉಂಡಾಕ್ಲ ಇಲ್ಲದಪ್ಪರ ಅಂಚೆ ಅದು ಗೊತ್ತು ಸ್ವಲ್ಪ ತೂಕ ಒಂಜೆಲ್ಲ ದೆಪ್ಪರೆ ಆದಿತ್ತಂಡ ವೀಡಿಯೋ ಮನ್ಪಲ್ಪ ಅಂಚೆ ನಿಕ್ಲ ವಿಡಿಯೋ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ. ಚಿಕ್ಕು ಬಟರ್ಸ್ಕಾಚ್ ಇಟ್ಟು ವೆನಿಲಾ ಉಂಡು, ಸ್ಟ್ರಾಬೆರಿ ಉಂಡು, ಕುಲ್ಫಿ ಉಂಡು, ಒಂದು ಲೀಟರ್ ವೆನಿಲಾ ಚುಕ್ಕಾವ ವೆಂದ್ಯಾ ದುವಾವು ಅವೇ ಅವೇ ಸ್ವೀಟ್ ಅದ ಅಲ್ಲಿ ಇಷ್ಟ ಆತ ಸ್ವೀಟ್ ಇಷ್ಟ ಆತ ಒಂದು ಅವನೇ ಅದೇ ಪಾಡಿ ಖಾರ ಯಾ ಒಂದು ಲವ್ಲ ಅವೇ ಐಸ್ ಕ್ರೀಮ್ಗೂ ಏತಂಡು ಒಂದು ಇತ್ತೆ ಏತಂಡು ಐನೂದೇಗ ಬರ್ತೀಯ ಅನ್ಪ್ಲಿ ಲೇಸ್ ದೇತೊಂಡ ರೆಡ್ ದೇತೊಂಡು ಅಲ್ಲಿ ಶುಲ್ಲಾಲು ಪಿಸುಲ್ಲಾಲು ಖಾರದ ಕರೆಂಟ್ ಇದೆ ಎಂಕ್ಲಿತ್ತೆ ರಿಸುನ ಕ್ಲೀನ್ಲಾಗ ಬರ್ತಾ ಇದು ಹಾಕಲ್ಲ ಎಲ್ಲಿ ಒಂದು ಮಿತ್ತ ಫ್ಲೋರ್ ಬೋರ್ಲು ಹಾಕಲ ಎದುರ್ದೆಲ್ಲು ತೋಜಿನ ತೂಪ್ನ ತಿರ್ತದಾಗ ಬರ್ರೆ ಅದು ಹಾಕಲ ಬುಡಾರ ಕೊರ್ಪನ ಇಲ್ಲಿ ಇತ್ತ ಬುಡಾರ ಖಾಲಿ ಆತನೆ ತೂಪೇನ ಹಾಕಲ ಇಲ್ಲೊಂದು ತುಚಿಪಾವೆ ನಿಕ್ಲೆಗೆ ಉಂಟು ಇದು ತುಲಿ ಅದಕ್ಕೆ ಇಲ್ಲಾಗ ಸಾದಿ ಮುಲ್ಪಾರ್ತು ಮುಂಚೆ ಬರ್ತಂಡ ಇದು ಇಲ್ಲಿ ಬುಡಾರಾಗ ಏರಾಂಡಲ್ಲಿ ಇತ್ತನ ಪಲ್ಲೆ ಆಯ್ನತ್ತು ಬೇಗ ಒಂಜಿ ಬಾಡಿಗೆ ಬೋಡು ನೆಟ್ಟು 2 ದಿನ ಆಯ್ನತ್ರಕ್ಲು ಹೋದು ಬುಡಾರ ಖಾಲಿ ಆದು ಅಂಚನೆ ಕೊಂಚ ಬುಡಾರ ಆವಡು ಒಂದೊಂಜಿ ಹಾಲ್ ಆಯ್ ಬೊಕ್ಕ ಬರ್ಪುನಿ ಕಿಚನ್ ಅಂದು ಕಿಚನ್ ಆಯ್ ಬೊಕ್ಕ ಒಂದೊಂಜಿ ಟಾಯ್ಲೆಟ್ 5 ಬೊಕ್ಕ ಬರ್ಪುನಿ ಒಂದು ಬೆಡ್ರೂಮ್ ಒಂಜಿ ಬಾಲ್ಕನಿ ಬೆಡ್ರೂಮ್ದ ಹೊತ್ತೊಂಜಿ ಬಾಲ್ಕನಿ ಉಂಡು ನೋಡಿ 5 ಬೊಕ್ಕ 2 ಬೆಡ್ರೂಮ್ ಉಂಡು ಒಂದೊಂಜಿ ನೆಕ್ಸ್ಟ್ ಕೊಡೊಂಜಿ ಬೆಡ್ರೂಮ್ ಹೇರಾಂಡಲ ಬುಡಾರ್ ಎತ್ತಂಡ ಪಲ್ಲೆ ಆಯ್ನಾತ್ ಬೇಗ ಕಮೆಂಟ್ ಮಂತಿತ್ತಾರಂದ ಕಮೆಂಟ್ ಮಂತ್ರಿ ಎಂಕ್ಲಾಕಲ ಮೊಬೈಲ್ ನಂಬರ್ ಕೊರ್ಪ ಅಕಲ ಕಾಲ್ ಮಂತದು ಕೇನೋಲಿ ಅಕಲ ಐತ ವಿಷಯ ಬಾಡಿಗೆ ದೇತ ಮೊಕ್ಕ ಒಂದು ಒಲ್ಪ ಬರ್ಪುನು ಪಂಡ ಕೊಟ್ಟಾರ ಚೌಕಿ ಮಾಲೆ ಮಾರಡು ಮುಲ್ಪನೆ ಸೈಡ್ ಪಂಡ ಕಾರ್ ಇತ್ತನಕ್ಲೆ ಒಂಚೂರು ಕಷ್ಟ ಅವು ಪಂಡ ಕಾರ್ ಒಂಚೂರು ತಿರ್ತುಂತವಡಾಪುನು ಐದಾದ ಖಾಲಿ ಹಿಂದಿ ಬತ್ತನಕ್ಲೆಗ್ ಮಂತನ ಮಸ್ತ್ ಎಡ್ಡೆಂಡು ಹಿಂದಿ ಇತ್ತನಕ್ಲೆಗ್
ಮುಖ ಕಾರ್ ಇತ್ತನಾಕ್ಲೆಲ್ಲ ಬಲ್ಲಿನತ್ತು ಅಣ್ಣ ಒಂಚೂರು ಕಾರ್ ಒಂಚೂರು ತಿತ್ತುಂತಾಡು ಇರ್ಲಾಡ ಇಡೆ ಮುಟ್ಟ ಬರ್ಪುಜಿ ಕಾರ್ ಏರಣ್ಣಲ್ಲಿ ಇತ್ತನ ಆಯ್ನತ್ತು ಬೇಕು ಪಲ್ಲೆ ಒಂಜಿ ಬಾಡಿಗೆ ಬಡಿತಾನೆ ಅರ್ಜೆಂಟ್ ಎಂಗ್ಲಿತ್ತೆ ರೇಸನಕ್ಲೆಲ್ಲ ಬೈದ ಮತ್ತು ವಿಂಧ್ಯ ಕಬಾಬು ಕಾಯ್ತಂದಿಲ್ಲ ಅಲ್ಲಿ ಕಬಾಬಿಗೂ ಪೂರ ರೆಡಿ ಮಾಡ್ತಂದಿಲ್ಲ ಅಲ್ಲಿ ಇಲ್ಲೇನ ಕಬಾಬ್ ರೆಡಿ ಅವ ನಮಗೆ ವಿಂಧ್ಯ ಕಬಾಬು ಕಾಯ್ತಾರೆ ಫೇಮಸ್ ಅಂತ ವಿಂಧ್ಯಾಗೆ ಎದೀತಾರೆ ಕಬಾಬು ಕಾಯ್ತಾರೆ ವಿಂಧ್ಯನ ವೀಡಿಯೋಗೆ ಬರ್ಪುಜರಿಗೆ ನಾನು ವಿಂಧ್ಯ ಅಲ್ಲಿ ಚಾಲೆಂಜ್ ಮಾಡ್ದಲ್ಲಿ ಯಾನಿಜ್ಜ ಅಂತ ಈಗಿನ ವೀಡಿಯೋ ಬಲಿಪೋಜು ಎಂಚ ಬಲಿಪವರುಂದು ಅಂಚ ಈಗಿನ ವೀಡಿಯೋಗೆ ಬರ್ಪುಜುಂದು ಏಕಲ್ಲ ವೀಡಿಯೋ ಪಾತಿರ್ಜಿ ಅಲ್ಲಿಗೆ ಕೋಪಾಡು ಕಬಾಬು ಸೋಪು ಕಲ್ಲರ್ ಬರ್ತಂಡು ವರಿಸು ರಿಸು ಅಂತೂಲಿ ಅಲ್ಲಿತ್ತ ಮಲ್ಲೆ ಅದು ಮೋನ ತೊಜಿತಾರೆ ಇಷ್ಟ ಅಂತ ಫಸ್ಟಿಗೆ ಏತ್ಲ ಪಾತೆರು ಅಂತಲ್ಲ ಇತ್ತ ಪಾತೆಜಲ್ ಮಲ್ಲ ಇಲ್ಲಿ ಅಂಚೆ ಇತ್ತ ನಾಚಿಗೆ ಅಪ್ಪನ ಪಾತೆರಿಯಾರೆ ಎನ್ನ ವೀಡಿಯೋಡು ಫಸ್ಟ್ ಬರೋಂತ ನಿಂಬಲ್ಲ ಮಲ್ಲ ಪರಿಚಯ ಇಪ್ಪು ನಿಕ್ಲೇದು ಮಸ್ತ್ ಪಾತೆರು ಅಂತಲ್ಲ ಮಲ್ಲ ಯಾಕೆ ಚೇಂಜ್ ಆಪೇರು ಜೋಪುಲು ಕಬಾಬು ಟೇಸ್ಟ್ ಉಂಟು ಸೂಗಿ ಕಟ್ಟು ಮಂಜೂರು ಅಲ್ಲಿ ಟೇಸ್ಟ್ ರೀತಿಗೆ ಕೊಡ್ತೀನಿ ದೂರ ಬರ್ತೀನಿ ಟೇಸ್ಟ್ ಒಂದು ಸೋಪು ಮಸ್ತ್ ఒక కాళ్ళ పాడిని ఒక మస్తు పూజ ಬೀರ್ದ ಅಲ್ಲಿಗಿಂತ ಬೈದನಿಗೆ ತುಂಬ ನಮ್ಮ ಕಟ್ಟುತ್ತೆ ಹಾಲತ್ತವೆ ರೈಸ್ ಅಲ್ಲ ಇಂದಿನ ಕಬಾಬ್ ಪೂರ ಫುಲ್ಲು ರೆಡಿ ಆಗಿದೆ ಇಂಡಿಯ ಕಬಾಬ್ ಕಾಯಿ ಫೇಮಸ್ ಓಕೆ ಹುಷಾರು ಕಬಾಬ್ ಕಾಯಿ ಡಬಲ್ ಸುನೀತಾ ಮಾಮಿ ಇತ್ತ ಒನಸ್ ರೆಡಿ ಮಾಡ್ತಂದಿಲ್ಲ ಅಲ್ಲ ಗಣಿತ ನುಪ್ಪು ಪೂರ ಬಲಸ್ ರೆಡಿ ಮಂದಾಲು ನಾನು ಒನಸ್ ಮನ್ಪುನಿ ಹೋಗ್ನಿ ಬಯ್ಯದು ಬಯ್ಯ ಇಜ್ಜಿ ಮುಜಿ ಗಂಟೆ ಅನ್ನಾಗ ಒನಸ್ ಅರ್ಪಿದಾಡ್ನಿ ಇದಕ್ಕೆ ಏನು ಕೊಂಚೂರು ಮಸ್ತ್ ಕೊಡ್ತೇವೆ ಕೊಂಚೂರು ಯಾವ ಮಸ್ತ್ ಮಾಡಿ ವಿಂಧ್ಯಾಗಲ ಮಸ್ತ್ ಕೊಡ್ತೀವಿ ಮಾಡುತ್ತೆ ದೆಪ್ಪಲ ಅಲ್ಲ ಜಾಸ್ತಿ ಕೊಡ್ತೀವಿ ಒಂಚೂರು ಬಡ ವಿಂಧ್ಯ ಕಬಾಬ್ ಕೊಂಡಿರಲ್ಲ ಏತ್ಲ ತಿಂಪಲ್ಲಿನ ಕಬಾಬ್ ಏಸಲ ತೂಪದಂಡು ಕಬಾಬ್ ಮಸ್ತ್ ಅಲ್ಲ ಅಂಡು ವೀಡಿಯೋಡನ್ನ ಕಬಾಬ್ ಇರ್ತೀನಿ ಅಂಚ ಬೇಗ ಇತ್ತೆ ಅಂದಂತ ಮನಸ್ಸು ಕಬಾಪುನಿ ಅದೇ ಕೊಂಜಿ ಡ್ರೆಸ್ ಅಂಗಡಿ ಕಾರುಂಡು ಅವು ಪರಾಡು ಜೊತೊಂದು ಡ್ರೆಸ್ ಅಂಗಡಿದಲ್ಲಿ ಪಟ್ಟು ಓಡು ಆನ ವೀಡಿಯೋ ತೆಪ್ಪುನಿ ವೀಡಿಯೋ ನಿಂಚೆ ಮತ್ತೊಂದು ನನಗಿಂಚೆ ಮಾಡಿದ್ದು ಬೇರೆ ಮಲಿದ ಮಾರಲ್ಲ ಅಂದು ಮೊಬೈಲ್ ಬರ್ತದ್ದು ಪಾತ್ರದ ಹೋದಿಲ್ಲ ಅಲ್ಲೊಂದು ತೂಕ ಮಸ್ತ್ ವೀಡಿಯೋ ಬಂದ್ಪುನಿ ಬಂದ ಮಸ್ತ್ ಕಷ್ಟ ಆಪುಂಡು ಬಂದತ್ತಿದೆ ಐಪೋದು ನಾವು ಅವ್ರಿಗೆ ಅಂದರೆ ಒಂದು 10 ಜನ ಇಪ್ಪನಾಗ ವೀಡಿಯೋ ಅಂತ ಹಾಕುಚ್ಚಿ ಪೂರ ಮೋನ ಕೊಟ್ಟೇರು ಬಂದಾದ ಬಂತದಿಲ್ಲ ಅಲ್ಲೊಂದು ಅಂಚ ತೂಕ ಅಲ್ಪ ಅಂಡ ವೀಡಿಯೋ ತೆಪ್ಪುಗ ಚಿತ್ತ ಮನಸ್ಸು ಮಂತದ್ದು ನನ್ನ ತಿದ್ದಾಡ್ನಿ ಓಕೆ ಹಲೋ ವೀಡಿಯೋಗೆ ಬಲ್ ಎಂಚುದಲ್ಲ ಬಬ್ಲಿ ಅಲ್ಲಿ ಫೋಟೋ ತೆತ್ತೊಂದಿಲ್ಲ ಅಲ್ಲಿ ಪೋಸ್ ಕೊರೊಂದಿಲ್ಲ ಅಲ್ಲಿ ತೊಲೆ ಬಬ್ಲಿ ಬಬ್ಲಿ ಫೋಟೋಕು ಪೋಸ್ ಕೊರೊಂದಿಲ್ಲ ಅಲ್ಲಿ ಎಂಕ್ಲಿತ್ತೆ ತೋಡು ಆಂಡೊಂಜಿ ಡ್ರೆಸ್ ಎಪ್ಪೆರ ಒಂಜಿತ್ತನು ಅಂಚ ಡ್ರೆಸ್ ಎಪ್ಪೆರ ಇದಾರ್ದು ನಿಂಗೆ ಗೊತ್ತುಜ್ಜಿ ಹೋಲ್ ಪೋಪುನಿ ದಾದ ಪಂಡದು ವೀಡಿಯೋ ತಿರ್ಗ ಬಿಂದೆ ಚೂರು ತಿರ್ಗಲಾಗ ಹೆಂಚು ತಿರ್ಗಲ ಅಂಚನ ಹಂಚಿ ಸೊಕ್ತೋಜು ನಾನು
ಎಂಕ್ಲಿತ್ತೆ ಪೂರಾದ ಒಂಜಿ ಕಾಂಡ 7 ಗಂಟೆ ಒಂಜಿ ಕಾಂಡ ಒಂಜಿ 1 ಗಂಟೆ ಇದ್ದದ್ದು ಪೋಯಿನಾಗ್ಲು ಇತ್ತೆ 5 ಗಂಟೆನಾಗ ಇತ್ತೆ ಇಲ್ಲಾಗ ಒಂಜಿ ಫುಲ್ಲು ದಿನತ ಒಂಜಿ ದಿನತ ವೀಡಿಯೋ ಇನಿ ಕಾಂಡ್ ಅಜ್ಜ ಸೀರೆ ಒಂಜಿ ಪರ್ಚೇಸ್ ಬಂತ ಜಯಲಕ್ಷ್ಮಿ ಹೋದು ಅಲ್ಪಾರ್ದು ಸೀದಾ ಇಲ್ಲಾಗ ಎಂಟ್ರಿ ಇಲ್ಲಾಗ ಬರ್ತದ್ದು ಪೊಗ್ಗೆ ಇತ್ತೆ ಅಂಚ ಇನ್ನಿತ ಒಂಜಿ ವೀಡಿಯೋ ಫುಲ್ಲು ಕಂಪ್ಲೀಟ್ ಮಂತ ಅಂಚ ನನ್ನ ನೆಕ್ಸ್ಟ್ ವೀಡಿಯೋ ತೂಕ ಅಂಚ ಅವು ಏನ ಮಗಲು ಎಂಥದ್ದು ಮಕ್ಕರು ಅಂತಲ್ಲ ಈಗ ತಿಳ್ತೀನಿ ಅತ್ತೆ ಅಂಚ ಒಂಜಿ ಅಂಚ ಇದೆ ವಿಡಿಯೋ ಎಂಡ್ ಬಂತು ಅಂದಲ್ಲೇ ಓಕೆ ಬಾಯ್.